ಹಲೋ ಸುಬ್ರಹ್ಮಣ್ಯನ ರಾಂಗ್ ನಂಬರ್ ಎಲ್ಲ ಸುಬ್ರ ಇಡ Put your mobile phone and please dispose of all hot beverages before leaving the gate now. Once again, that's inviting ಹಲೋ ಹಾ ಸುಬ್ರಹ್ಮಣ್ಯ ಅಪ್ಪ ಅದು ರಾಂಗ್ ನಂಬರ್ ಇಡು ಫೋನ್ Object 11 ಹಲೋ ಸುಬ್ರಹ್ಮಣ್ಯನ ಅಲ್ಲ ಇದು ಧರ್ಮಸ್ಥಳ ಇಡ ಹೆಚ್ಚಿನ ಅವಶ್ಯ ನೀ ರಾಂಗ್ ನಂಬರ್ ಬಂದು ಅರ್ಥ ಆಗಿ ಸುಬ್ರಹ್ಮಣ್ಯ ಅಂದ್ ಏರ್ಪೋರ್ಟ್ ಬೇಲೆ ಏತು ಬಂಗಾಪನ್ ಗೊತ್ತುಂಡ ಈ ಏರ್ಪೋರ್ಟ್ ಬಾಂಬು ಮಾತಾಡಿ ಇದು ಬೇಲೆಗೆ ಒಂಜಿ ಜನಲ ಬರ್ಬಿಟ್ಟು ಈ ರಡ್ ಬೇಲೆಲಿ ಯಾನು ಒರಿಯೇ ಮಲ್ಪು ಸಾಯ್ತು ಬೇರೆ ರಂಜಿ ಬಾಂಬ್ ಚೆಕ್ಕಿಂಗ್ ದಲ ಬೇಲೆ ಯಾನೇ ಅನ್ಪು ಸೀದಾ ಬರ್ಪಣೆನಾ ಅವಳು ದೀತಿನ ಅತ್ತಿ ಆತ್ಮ ಅಲ್ಲ ದಾರನ್ನ ದೀತಾರೆ ಹಾ. ಒಂಜಿ ಬಾಕಿಲ್ ಏನಾಗ್ತಿದೆ ಅವು ದಾರನ್ನನಾ ದ್ವಾರ ದ್ವಾರಲತ್ತೆ ದಾರನ್ನಲತ್ತೆ ದಾದ ಗೊತ್ತಾಯ್ತು ಹೌದಾದು ಗೊತ್ತಾಯ್ತು ಅವು ಚೆಕಿಂಗ್ ಮಾಡ್ನ ಈ ಸಿಟಿ ಸೆಂಟರ್ ಮಾಲ್ ದಲ್ಲಿ ಬಬ್ಬರು ಉಪ್ಪುಣತಿ ಹಾ. ಹೌದಾದು ಉಮ್ಮ ಉಮ್ಮ ಬಾಯ್ ಹಂಚಿದೆ ಬೆಲೆ ಅಂತೇಳಿ ದಾದೆ ಉಮ್ಮ ಚೆಕ್ ದಾದ ಕೊಡೋದ ಉಮ್ಮ ಅತ್ತಮೆ ದಾದ ವಸ್ತೇನಿ ಸೀದಾ ಬರ್ಪುನಂದ ಲೆಕ್ಕನ ಅವು ಎಂಜಿನ ಗೊತ್ತುಂಡ ದಾದು ಅವು ಬಾಂಬು ಚೆಕ್ಕದ ಯಾನೇರು ಗೊತ್ತುಂಡ ಏರು? ಯಾನು ಮುಲ್ತ ಚಕ್ಕರೆ ಮಗ ತೂನ ಗೊತ್ತಾ ಬುಜಿ ದಾದ ಚಕ್ಕ ಯಾನ್ ಮುಲ್ತ ಚಕ್ಕರೆ ಐಕಿದೆ ಗೀತ್ ಮಲ್ಲ ಬಕ್ಕರ್ ಅಯ್ಯೋ ಸರಿನಾ ಅಂದತಿ ದಾದೆ ನಿಕ್ಕರ್ ಒಂದು ಬೈದ ಮಾರೈ ಯಾನ್ ಮೆಲ್ಕರ್ ಅವಸ್ಥೆನೆ ನಿನ್ನ ಮಾತ ಮತ್ತೊಂದು ಬೈದರತ್ತ ಒಂದು ನಿಮಿಷ ಚೆಕಿಂಗ್ ದ ಮಿಷನ್ ಇಜ್ಜೆ ಪತ್ತೊಂದು ಬೋತಿ ಆ್ಯಪ್ ಒಂದು ನಿಮಿಷ ಒಂದು ಆ್ಯಪ್ ಬೈದಿನಿ ಹೊಸತ್ತು ಚಕ್ಕೇಶ ಹ್ಯಾಂಡ್ಸ್ ಅಪ್ ಗೊತ್ತಾದಿಜ ಒಂದು ಹ್ಯಾಂಡ್ಸ್ ಅಪ್ ಅಂದ ಗೊತ್ತಿಜಿ ಮಂಗಾಗ ಪತ್ತೊಂದು ಹ್ಯಾಂಡ್ಸ್ ಅಪ್ ಸರಿ ಬೋಲೆ ಥ್ಯಾಂಕ್ ಯು ವೆಲ್ಕಮ್ ಯಾನು ಹೊಟ್ಟೆ ಇಡೇ ನಮ್ಮೆ ಈ ಅಂತಾರೆ ಒಂದು ಕೈ ಮಿತ್ತರ್ಪು ದಾದಾ ಕಿಜಿಕಿಲಿ ಮಾತ ಆಯರೆಜ್ಜಿ ಮಗ. ಯಾನು ಬಾಂಬ್ ಉಂಡಜ್ಜಿ ಅಂತ ಚೆಕ್ ಮಾಡ್ಬನು ಮುಲ್ಪ ಚೆಕ್ ದಾದವ್ ಕೋಲು ಹಾ ತರ್ಕೋಲಿ ಪಾಸ್ಪೋರ್ಟ್ ಕೊರು ಪಾಸ್ಪೋರ್ಟ್ ಓಣು ಮಾರಂತ ಪತ್ತಲ್ಲ ಎಲ್ಲ ಮುಟ್ಟ ಆಗ್ಲಿತ್ತೀನಿ ಯಪ್ಪ ಎಲ್ಲ ಪಾಸ್ಪೋರ್ಟ್ ಓಣು ಮಾರ್ರೆ ಓ ಎಲ್ಲ ಕುಟುಂಬದ ಗುಲಿಗ ಎಲ್ಲ ಪಾಸ್ಪೋರ್ಟ್ ದಿಕ್ಕ ನಿಕ್ಕ ರಟ್ಟು ಕೋರಿ ಇರ್ನ ಪಾಸ್ಪೋರ್ಟ್ ಹೆಂಗ್ ದೈಕಿ ಮಂಗ ನಿನ್ನೆ ಪಾಸ್ಪೋರ್ಟ್ ಎಂದಡ ಇರ್ ಚಕ್ಕರತ್ತು ಎನ್ನ ಕುಟುಂಬದ ಗುಲಿಗೆ ನನಗೆ ಬೆರಿ ಸಯಾದ ಬರ್ಪೇಂಡರೆ ಬರ್ತೀನಿ ಬಯ್ಯಾಗ ಆಚಾರ ಗಂಟೆ ಬುಧರಿಂದಿನ ಗುರುಪ್ರಸಾದ್ ನೇಟಕಾಲಿ ಗುರು ಉಂಡು ಪ್ರಸಾದ್ ಉಂಡು ಆ ಪ್ರಸಾದ್ ಅತ್ತೆ ಮೂಲ ಉಂಡು ಮುಳ್ಮುಂಡಡುಂಡು ನಾನು ಪತ್ತೊಂದು ಬ್ಯಾಗಡೆಂಜಿನ ಬ್ಯಾಗ್ 5 kg ಹಾಕಿದಕ್ಕಲು 300-200 ಕೊನಾಗ ನಿನ್ನ 5 kg ತೆಪ್ಪು ನಾನೊಂದು ಕೇನ 5 ನಿಮಿಷ ಲೇಟ್ ಏರ್ಪೋರ್ಟ್ ಸತ್ತಿಜ್ಜಿ ಎತ್ತದಾನು ಇತ್ತೆ ಬಜಾಲು ಏರ್ಪೋರ್ಟ್ ಪೊತ್ತದು ಬೋತು ಗುಜ್ಜೆ ಗುಜ್ಜತ್ತ ತಲೆಕೈ ಇಲ್ಲ ನನಗೆ ಏನು ಒಂಜಿ 2 ನಿಮಿಷ ಹೆಚ್ಚು ಕಮ್ಮಿ ಆತಂದ ಇಡೀ ಪೊತ್ತದು ಗೊತ್ತು ನಾನು ಕಾಯೋಡು ದೂರ ಬಿದಣ್ಣಿದು ಯಾವನ ಕತಾರ ಬಿದಾಡ್ನಿ ಕತಾರ
ತಾನೆ ಎನ್ನ ಬಡದಿ ಬಂಜಿನಾಲು ಹಾ. ಎಂಗಲಿಲ್ಲ ವಿರೋಧ ಶೇಖರನುಲ್ಲ ವಾದ್ಯದ ಹಾ. ಅನ್ನ ಮಗನೊಟ್ಟಿಗೆ ಮದ್ಮದ ಮನದಾನೆ ಓದ್ತ ಈರೇ ಅಪ್ಪ ಅಪ್ಪ ಹೋದ್ನಿಪ್ಪರ ಅಂದು ಯಾನ್ ಕೋಪಿನ ಸುರುಗೆ ಹೊಡೆದಿಬಹುದು ಬಡಿದ 4 ವರ್ಷ ಅಂದ್ ಈರಿ ಯಾನ್ ಸುರು ಹೋಪಿನ ಹೊಡೆದಿ 4 ವರ್ಷ ಅಂದ್ ಬಡದಿ ಬಂಜಿನ ಸಾರಿಯ ಏರ್ ಯಾನ ಅತ್ತಪ್ಪ ಹಾ? ಗೋಡೆದಿ ಅದು ಸರಿ ಸರಿ ಈ ಮನದ ಡ್ರೈವರ್ ಪನೋಡು Driver? ಅಲ್ಪ ಅಲ್ಪ ಉಂತವಣತ್ತು ಸೀದಕ್ಕೊಂದು ಕತಾರಡೆ ಉಂತವಡು ಬಡಿದಿ ಪೆದ್ದುಡು ದುಂಬು ಯಾನ್ ಬೋದು ಎತ್ತುಡತಿ ನನ್ನ ಅನೌನ್ಸ್ಮೆಂಟ್ ನಿನ್ನ ಪುದರ್ಲೆಪ್ಪ ಹಾ. ಅಪ್ಪ ಬರೋಡು ಅಂದ? ಅಂದ ಓಕೆ, ಓಕೆ ಓಕೆ ಉಂಟು ಮುಲೆ ಪುದರ್ ಎಂಜಿನ ಬಣ್ಣಿ ಗುರುಪ್ರಸಾದ್ ಗೋ ಜೀಪಿ ಆತ പിന്നീട് പൈദിന കൗജീട് ദിനനെ പോപ്പുജൈ കണ്ണുതരപ്പെല്ലാം ചന്ദന പിന്നീട് പൈദിന ಅದರಂಡೆ ಪೆಂಜಿ ನಿಖಿಲ್ ಓಟೆ ಎಂಜಿನ ಎಂಜಿನ 11 ಬೈದಿನ ಎಂಜಿನ 11 ಬೈದಿನ ಎಂಜಿನ ಬಿನ್ನರ್ ಬೈದಿನ ಗೌಜೀಡಿ ಬಿನ್ನೇರು ಬರ್ರ ಎಂಜಿನ ಒಂದು ಕುಟುಂಬದ ಇಲ್ಲಡೆ ಎಂಜಿನ ನೀವು ಏರ್ಪೋರ್ಟ್ ಬೈದಿನಿ ಒಟ್ಟಾಸಿ ಇದಕ್ಕೆ ಪೊಕ್ಕಿಲಕ ಪೊಕ್ಕುನತ್ತು ಅಂದ ಚೆಕಪ್ ಮಾತೊಂಡು ಮುನ್ನು ಅಳಿ ನಾ ಮೆಯ್ತೆ ಹನಿ ಮುರುಗು ಬಿದಡ್ನ ಆತ್ರಿ ಆಯ್ತು ಬೇಗ ಚಪಾಕಿಗೆ ಚಪ್ಪ ಕಷ್ಟ ಮಾರಾಜವು ಚೆಕಪ್ ಅವು ಚಕ್ಕ ಬತ್ಯ ಅಂಚ ಅಂಚ ತಂಚತ್ತೆ ಹೋಗ. ಬಾಂಬದ ಮತ ಚೆಕಪ್ ಉಂಡು ಅಂದ ರಾಮ ದೇವರೇ ಬಾಂಬ ದಿ ಯಾನೊಂಜಿ ವಿಷಯ ಪನ್ಪೇಡ ಗುಟ್ಟುದ ವಿಷಯ ಏಡಲ ಪಂಡ್ರಲ್ಲಿ ಈನ ಕಂಟೆಲ್ಲ ಏಡಲ ಪಂಡ್ರಲ್ಲಿ ಅರೆ ಬಾಂಬುಂಡು ಸೈತಾನ ಮಾರಾಜ ಕಣ್ಣಲ್ಲಿ ಬತ್ತದ ಒಂಜೆ ಬಡಿದಿ ಈ ಪೊಂಜವನ ಹುಟ್ಟುಡು ಮೂಬಿನಿ ರಟ್ಟುನು ಹಂಚಿಕೊಂಡು ಬಿಡಪ್ಪ ಮಾರೆ ಈ ಪೊಂಜ ಬಂದ್ಬಿಡ ಒಂಚೂರು ಲೇಟ್ ಆಗ್ತದೆ ಹಾ. ಬಜಲ್ ಪೊತ್ತದ ಬೋದು ಬಜಲ್ ಹೊಡಿಕಿ ಅದು ಬಜಿಪೆ ಹಾ, ಹಾ. ಬಜಿಪೆ ಪೊತ್ತದ ಬೋದು ಒಂದು ನಿರ್ದಿಷ್ಟ ಕಾರ್ಮಿಕೆ ಹಾ. ಆತ್ಮಕ ಮಂಡ ಬಲ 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 ಬಾಂಬ್ ದೆಪ್ಪು ನಿಕಲ್ನ ಉಗ್ರಗಾಮಿ ನಗ್ನ ಅಲ್ಲ ಎಂಗ್ಲ ಗೊತ್ತು ಅವು ಪುಡೋನೆಕ್ಕಿ ಪೂಟೋನಿಕನ ಎದುರೆದುರು ತರ ಬರ್ಬೋದು ಪುಡೋನಿಕಿಗೆ ತೆಪ್ಪು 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 ಯಾನೊಂದು ಚೂರು ಕೇನ್ ಅಂಚಿನ ಜಾತ್ರೆ ಯಾನೊಂದು ಇತ್ತನೆ ಟಾನು ನನ್ನೊಂದು ಬೇಜಿನ ಫುಲ್ ಬೇಜಿನ full ಅದು ಏರ್ಲೆ ಬೇಡಿ ಫುಲ್ ದಾದ ಚಂಡು ಬಾಂಬ್ ಪಕ್ಕ ಪುಡೋನಿಕ್ ಬಂದ ಅಂದ ದಾರ ಪುಡೋನಿ ಓಟೆ ಮಾರೆ ಬಾಂಬಣ್ಣ ಚೆಕ ಬಂದು ಒಟ್ಟಾಸಿ ಬರ್ಪನಿಂದ ಲೆಕ್ಕನ ಹೋಯ್ತು ತೊಟ್ಟಡೆ ಅನಿಮುಂದ ಟೂಲ್ಸ್ ಟೂಲ್ಸ್ ಎಂಚಿನ ವಿಮಾನ ರಿಪೇರಿ ಅಂದ್ರೆ ಕೆಲವು ದಾದ ದಾದ ಎಂಜಿನ ಹತ್ರ ದೆಪ್ಪು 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 ಆ ಮಂದಿರಿ ಮಂದಿರಿ ಹಾ ಬದಪ್ಪರೆ ಅತ್ತಪ್ಪ ಅಡಿಗೆ ಮಾಡ್ರಿ ಒಂಜಿ ನಿಗ್ಲಿ ಒಂಜಿ ಕತಾರ್ಗೆ ಬೋದು ಒಂಜಿ ಮಂದಿರ ಇತಿ ಕುಜ ನಿಗ್ಲಿ ನೀರು ಎಂಜ ಬ್ರಣ್ಣ ಹಾ. ನೆಟ್ಟಗೆ ಅಭ್ಯಾಸ ಆದ್ರೆ ನೋಡ್ಬೇಕು ನೆಟ್ಟಿದ್ರೆ ಒಳ್ಳೆ ಬೇದ ಹೋಯ್ತು ಬೇದ ಎಂಜಿನ ಬೇದ ಬೇತ ಒಂಜ ಅರ್ಧ ಬೇರ್ ಅರ್ಧ ಬೇರ್ದೆ ಬೇರ್ದೆ ಮದ್ನಾತ ಜರಿ ದೇ ಮತ್ತೆ ಮಾಡತ್ತೆ ಹನಿಮೂನ್ಗೆ ಅನಿಮನೆ ಬೇ ಅವೇ ಬೇರು ದಾಯಕ ಪುಣ್ಯಾತ್ಮ ಅನ್ನ ಕತರು ಹನಿಮೂನ್ ಒಂಜಿ ಬೇರ್ ಮಾತ ಮರಪ್ಪರ್ ಜನ ಎಂಜಿನ ಕತ್ತಡಂಜಿ ಪೇರು ತಿಕ್ಕು ಜಾನಿಕ್ಲೆ ಮುಲ್ತೆ ತುಮ್ಮೊಂದು ಬೋಡ ನೀರು ಎಂಜ ಮಾತಿರ್ ನೀ ಅವೇ ಪೇರು ಕತ್ತಾಡು ಒಯ್ತ ಬೇರು ಒಯ್ತ? ಒಂಟೆದ ಬೇರತ್ತ ಎಲ್ಲ ಒಂಟೆದ ಬೇರು ಬಾರ್ದು ಬಾಲ ಮೀನಿ ಒಂಟೆ ಬಿಟ್ರುಂಡ ಮೊಲ ಸೊಂಟೆ ಕಾವಿ ಮೊಲ ಸೊಂಟ ಸೈಡ್ ಬಿಡ್ಲಿ ಇಡೀ ಊಡು ಬೋಣ ಬಂಡ್ರೆ ಬಕ್ಕ ಅವ್ರು ದಾದಂದು ಅಲ್ಲ ಒಂಟೆದಮ್ಮೆ ಅತ್ತೆ ಒಂಟೆದಮ್ಮೆ ಅತ್ತೆ ನಂದಿರಿದ ಬೇರು ಹಾ ನಂದಿನಿದಾವೆ ಸರ್ ಅಂಚ ಅಂಚ ಐತ ದಾನೆ ಐತ ನಿಮ್ಮ ಗಾಳಿ ಅದ ಹಾ. ಆತ ದಾದ ದೂರ ಇದ್ದಲ್ಲಿ ದೂರ ಕತ್ತಾರ್ ಕತ್ತಾರ್ಗೆ ಅಂದ ಅವಳೆ ಅತ್ತೆ ಬಾಂಬೆ ಡಾಂಡ ಶೋಧ ತಗೊಲಿಕತ್ತ ಜಗ್ ಏರಿಯಾ ವಿಜಯ್ ಕುಮಾರ್ ಕೊಟ್ಟಿರಲಿಲ್ಲ ನಿನ್ನ ಅಮ್ಮೆ ಸತ್ಯಪುರ ಏರಿಯಾ ಅತ್ತ ಅದು ದಾನೆ ಹನಿಮೂನ್ ದಾನೆ ಹನಿಮೂನ್ಗೆ ಇಂಚೆನಿ ಹಾ? ಹನಿಮೂನ್ ಅವೇ ದಾಯಿಗೆ ಹನಿಮೂನ್ ಗೊತ್ತಾಯ್ತ ಇಂಚೆನಿಗೆ ಇಂಚೆ ಶೃಂಗಾರದ ಹೊಂಗೆ ಮರ ಹೂ ಬಿಟ್ಟಿದೆ ಹೆಂಗಂದ ಜಾಣ ಅಲ್ಲ ಬಡಿದಿಬೋದು 4 ವರ್ಷ ಅಂದ್ರೆ ಅವು ಅಂದಾಜೆ ನನ್ನ ಮರ್ಲಗಾಟು ನತ್ತು ನಾನು ಅವಳು ಅನೌನ್ಸ್ಮೆಂಟ್ ಹಾಕೊಂಡು ಬಲೆ ಪುದರ್ಲೆಪ್ ನಾ ಬರೋಡು ಆಟವನ್ನ ಆಟ ತಂದು ಬದ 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 ಲೆಪ್ಪ ಹಾಯ್ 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 ಗ್ಲಾಡ್ ಟು ಮೀಟ್ ಯು ಇದೆ ದೂರ ಬಿದ್ದಾನೆ ಹನಿಮೂನ್ ಅತ್ತೆ ಹಾ ನಿಕ್ಕಲಿತ್ತ ಹನಿಮೂನ್ ಬಿದ್ದಾನೆ ಅಂದಂದು ಪಲ್ಲಕ ಓಲಾ ಕೊಡು ಆ ಮೂಲ್ ನಾನು ತುರ್ದು ಚೂರು ಬಿರಾವು
అన్ని మన ఊర్లో ఆపుజీ బగా పోయినా బాబు పల్లకి మన డాపుండా బ్యాగియా తూకంది నువ్వు రానత్త ಎಂಜ ಬಸತ್ತ ಏನ ಬಂಸಾರ ಅಂಚತ್ತಿ ಕೊಡಿದಿ ಬೇ ಅವೇ ಮದ್ನಾದಿ ಬಸತ್ತ ಮುರಂಡಿ ಅಷ್ಟಮಿಗೆ ಅಷ್ಟೇಮಿ ಅಂದು ಹೆಚ್ಚಿನ ಅಷ್ಟೇಮಿ ಗಾಬಿನಿ ಅಷ್ಟಮಿ ನಾನು ಆಯ್ನ ಮಾರೆ ಮದ್ದ ಅಂಚ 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 ಅತ್ತ ನಿಕ್ಲಿ ಹನಿಮೂನು ಬೋದು ಮಿನಿ ಒಂಜಿ ಮಿನಿ ನಿಕ್ಲಿಗೆ ಆನು ಬಾಲೆ ಮಿನಿ ಅಣ್ಣ ದಾದ ಕುದರ್ದಿ ಪಾರು ಆನು ಬಾಲೆ ಮಿನಿ ಪುಣ್ಯ ಉನ್ನಾಂಡ ಮಾತ್ರ ಆನು ಬಾಲೆ ಓಡಲ ಬಾಲೆ ಆಡು ಬಿಟ್ಟು ಆನು ಬಾಲೆ ಪೊಣ್ಣು ಬಾಲೆ ಓಡಂಜ ಬಾಲೆ ಆಡು ಬಿಡೆ ಆನು ಬಾಲೆ ಆಡ ಇಜಿನ ಪೊಣ್ಣು ಬಾಲ ಮಿನಿ ಆಡ ದಾದ ಕುದರ್ದಿ ಪಾರು ಪೊಣ್ಣ ಅಣ್ಣ ದೀಪ ದೀಪ ಬಗ ಆನಾಡ ಜಿನ ಉದ್ವ ದೀಪರ ಮಾರೆ ದೀಪ ದೀಪ ಅವೇ ದಾ ದೀಪ ದೀಪ ಅಂದ ದೀಪಯ್ಯ ಅವನ್ನ ದೀಪಾನು ದೀಲ ಈ ದಾದ ಪುದರ್ ದೀಪ பொண்ணாக்கு புதர் தீப அந்த தீபா ಓಲ ಮಿನಿ ದಾಲ ಆಯ್ಚಿಂದ ಬೇಟ ತೂಪೆ ಓಡೆ ಅದು ಬನ್ನಿ ಅದು ಅಣ್ಣಿ ಬಿಡ ಅಣ್ಣಿ ಯಾರು ಕತಾರ ಬಿದಾಡ್ಲಿ ಓ ಬಡಿದಿ ಮಂಜಿ ಅಲ್ಲಿ ಕಂಗ್ರಾಚುಲೇಷನ್ ಯೂಟ್ಯೂಬ್ ಪಂಡ್ರೆ ಥ್ಯಾಂಕ್ ಯು ಮೇವ್ ಥ್ಯಾಂಕ್ ಯು ಅಣ್ಣ ಬಡಿದಿ ಮಂಜಿ ನಾಲು ಹಾ. ಎಂಗಳ ಪಿರೋದ ಶೇಖರನ್ ಹೇಳಿದೆ ವಾದ್ಯದ ಆಹಾ. ಅರ್ನ ಮಗನೊಟ್ಟಿಗೆ ಮತ್ತೆ ಮಣ್ಣ ನಾನು ಯಾವತ್ತಲ್ಲ ಆ ಅಂಚ పోదు తింగోలు అయినాడు ఒక 4 ವರ್ಷ ಅಂದು ఈరి ಯಾರು ಶುರು బొడిది పోదు 4 ವರ್ಷ ಅಂದು బొడిది ಮಂಜಿನ ಅವೇ ಸೋದ್ಯ ಅಂದಿ సో అద్దెత్తు ఒక ఆమెటే సమా ఉర్తుది దాది వాద్య ఓడే పో ಅಂಚ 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 అంతే బకాన్ని ఒక మనడి ఎంచిన పనుకుని ಮೊಳತೆ ಎನೌನ್ಸ್ಮೆಂಟ್ ಬರಾಪು ఏనా అందా ಗಡಿಗಡಿಗೆ ಒಂದು ಪುಂಡು ನಿಕ್ಲಿಗೈತೆ ಗೊತ್ತು ಪೂಜಿ ಎಂತನ ఊళ్ళో ఆపన అందా Passengers for flight GA642 to Rome, please go to gate 26. 26 ಲಾಸ್ಟ್ ಅಂತ ಇತ್ತೀರಿ దాదన్న దాదవు దాదన్న ಅಮೂಲ್ ಬಜಾಲ್ಡ್ ಕೈತಾಳು ಸೂಪರ್ 6 ಮ್ಯಾಚ್ ಅವನು ಇದು ವಿಮಾನದ ಸುರುಗೋಪಿನ ಯಾನಿ ಶುರು ನನಗಳು ಅಕುಳು ಸುರು ಇರೇ ಫಸ್ಟ್ ಇತ ವಿಮಾನದ ಬಗ್ಗೆ ದಾಲ ಗೊತ್ತು ನನಗೆ ಹೆಂಗದ್ರು ಅಲ್ಲೇ ಗೊತ್ತು ಅಲ್ಲಿ 7 ಕ್ಲಾಸ್ ರ್ಯಾಂಕ್ ಎಲ್ಲ ಕ್ಲಾಸ್ ರ್ಯಾಂಕ್ ಹೆಣ್ಣು ಪ್ರತಿಮೆ ವಿಮಾನ ಒಂದು ಘನ ವಸ್ತು ಅದಕ್ಕೆ 2 ರೆಕ್ಕೆ ಇದೆ ಹಿಂದೆ ಒಂದು ಬಾಲ ಇದೆ ಮುಗುಳು ಅಂತ ಮುಸುಂಟಿದೆ ಅದು ಸುಯ್ಯ ಹೋಗ್ತದೆ ಇದು ಸುಯ್ಯ ಹಿಂದೆ ಎಂದು ಹೋಗುದು ಸುಯ್ಯ ಒಂದು ಪೋಪಿನಿ ಅಣ್ಣ ಏರೆ ನೆರ್ಪಿನೇರಿಗೆ ಹೊಡಿದಿ ಅಣ್ಣ ಏನಲ್ಲ ಅವಳು ಬಡಿದ ಅಂದು ಸುಯ್ಯ ಹೋಗುಂಡ ಎಂಚಿನ ಸುಯಿನ್ ಎತ್ತಣ್ಣದ ಇಪ್ಪತ್ತು ಏರ್ಪೋರ್ಟ್ ಬಂತ ಬೋಬೇಡನು ನಾ ನಿಕ್ಲೆ ವಿಮಾನದ ಬಗ್ಗೆ ಗೊತ್ತೊಜ್ಜಿ ಹಾ. ಏನು ಅಂತೆ ಮಾಹಿತಿ ಕೊರಪೆ ತಿನ್ನೋಲಿಯ ದಾದಿ ಮಾರುತಿ ದೀಪತ್ತೆ ಮೂಲ ಏರ್ಪೋರ್ಟ್ ಹಾಕಿರ್ಲ ಅಂಚ ಈತ ಏನು ಮಾಹಿತಿ ಕೊರಪೆ ದಾಲಕ್ಕೆ ಪನ್ಪೇನ ವಿಷಯ ಐನ್ ತೆರಿಯೊಂದು ಈತ ಏನು ಸುರುಕೇನ್ವೆ ವಿಮಾನ ಲಕ್ಕನಾಯಕ ದಾದ ಪನ್ಪೇರು ಹೆಂಗ್ ಗೊತ್ತು ಗೊತ್ತಾನೆ ವಿಮಾನ ಲಕ್ಕವಣ ಆಗತ್ತೆ ಕಲ್ವಿ ಎಂಚಿನ ಕಲ್ವಿ ಪೈಲಟ್ ಆಮ್ಲೆಟ್ ಪೈಲಟ್ ಪುಣ್ಯಾತ್ಮ ಪೈಲಟ್ ಅಂಜಮಂಡ ಒಂಜಿ ಅವು ಗೀರಷ್ಟು ವಿಮಾನ ಬಿಡುಪುಣೆ ಬುಲೆಟ್ ಅತಿ ವಿಮಾನ ಬಿಡುಪುಣೆ ಇಂಚ ಇಂಚ ಇತ್ತೆ ಗೊತ್ತಾನು ವಿಮಾನ ಅಂಚ ಇತ್ತೆ ವಿಮಾನದ ಬಗ್ಗೆ ನಿಕ್ಲೆ ಗೊತ್ತುಂಡು ಭಯಂಕರ ಇತ್ತೆ ಬೇತದಾದ ಗೊತ್ತು ವಿಮಾನದ ಬಗ್ಗೆ ನಿಕ್ಲೆ ವಿಮಾನ ಬಿದ್ದಾಡ್ ನೆಕ್ಸ್ಟ್ ಸುರು ದಾದ ಆ ವಿಮಾನ ಪಿದಾನ್ ನೆಡ್ದು yank ಏನು ಗಣಿತೆ ವಿಮಾನ ಪಿದಾನ್ ನೆಡ್ದುಂಬು ನಮ್ಮ ದಾದ ಮಲ್ಪಡು ಅಲ್ಲಿ ಏನು ಮಾಡ ಕ್ಲಾಸ್ ರ್ಯಾಂಕ್ ಪನ್ಪೆ ವಿಮಾನ ಪಿದನಕ್ಕೆ ತುಂಬ ಕೀಪ್ ಮಾಡೋಡು ಗೋರೇಜು ಬಾಡ್ಕಿ ನಿನ್ನ ಪಡ್ಡೆ ಬಂಗಾರಕ್ಕೆ ಕೀ ಅತ್ತ ವಿಮಾನ ಇದಕ್ಕೆಲ್ಲ ಗೊತ್ತಿಪ್ಪ ಹೆಂಗ್ ಗೊತ್ತಡು ಅದು ಹೋದ ಇದೆ ಇದು ಗೊತ್ತ ವಿಮಾನ ಪಿದಾಡ್ದು ಗೊತ್ತಿದೆ ಹೆಂಗ್ ಗೊತ್ತುಂಡು ವಿಮಾನ ಪಿದಾಡೋಡು ದುಂಬು ಸುರು ವಿಮಾನ ಹಿಡಿತಿನ ಕಟ್ಟದೆ ಪೋಡು ಅದಕ್ಕೆ ವಿಮಾನ ಇಂಚ ದಂಗ ಅದು ಡಿಸಿಲೇ ತುಂಡು ಅಂತೂ ಅಣ್ಣ ಕಾರ್ ತಿತ್ತು ಮಾಡ್ಲಿ ಹೇಗೆ ಡೀಸೆಲ್ ರಟ್ಟು ಎಂಚಿನಿ ಎಣ್ಣೆ ಕಟ್ಟದೆ ಬೇರೆ ಡೀಸೆಲ್ ಬೇರೆ ಎಂಚಿನ ಲಾರಿ ಅಂಚ ವಿಮಾನ ಪಿದಾನ್ ನೆಡ್ದು ನಮ್ಮ ಬೆಲ್ಟ್ ಪಾಡೋಡು ವಿಮಾನ ಪಿದಾಡೋಡು ದುಂಬು ಬೆಲ್ಟ್ ಮಾಡತ್ತು ಬೊಕ ಪ್ಯಾಂಟ್ ಜಾರ್ಲೆ ದುಂಬು ಸುರು ಬೆಲ್ಟ್ ಅಂಚತ್ತೆ ಬೆಲ್ಟ್ ಪಾಡ್ದು ನಮ್ಮ ಹಸನಡು ಕೊಲ್ಲಡು ನಮ್ಮ ಮುಂದೆ ಕೆಎಸ್ಆರ್ಟಿಸಿಗೆ ಪೋದು ಹಾ. ಅಲ್ಪ ಸೀಟ್ ಬೆಲ್ಟ್ ಪಾಡ್ದು ಹಾ, ಹಾ. ಅಲ್ತ ಹಾಸನ ಪೋದು ಕುಡಿ ಬಣ್ಣಗ ಎತ್ತಿ ಕೊಡ್ತಾವು
ಹುಷಾರಿಲ್ಲ 10ನೇ ಕ್ಲಾಸ್ ರ್ಯಾಂಕ್ ಚತ್ತ ಮಾರ ನಿಕ್ಲಿಗೆ ಅವತ್ತ ವಿಷಯನೇ ಗೊತ್ತುಜಿ ಆಸನ ಪಂಡ ಗೊತ್ತು ನನಗೆ ಆಸನ ಪಂಡ ದಾದ ಆಸನ ಪಂಡ ಸೀಟ್ ಮಗ ವಾಸನೆ ಬಂಡ ಘಾಟ್ ಚತ್ತ ಏನ್ ಬೇಕೇನುವೆ ಇತ್ತೆ ವಿಮಾನ ನಿಕ್ಲಿಗೆ ಒಂಜಿ ವೇಳೆ ಕಕ್ಕೆರೆ ಬತ್ತನು ಈರಂಜಿನ ಮುರ್ಚರಾತಿಲೆಗ ಏನು ವಿಮಾನ ಕುಲ್ದಿಜಾರು ಕಕ್ಕೆರೆ ಮಿನಿ ಬತ್ತನ ಇಲ್ಲದನ್ ಬರೀರದನ್ ಕಕ್ಕೆರೆ ಅವಜಿ ಕಂಡಗಿಲ್ಲ ವಿಮಾನ ಹೆಸರು ಒಂಜಿ ಸೈಡ್ ಒಂಜಿ ಗ್ಲಾಸ್ ಉಪ್ಪು ನಿಂಗೆ ಚಿಮ್ಕಿ ಹಾಕಿಂಚ ಆ ಗ್ಲಾಸ್ ನಿಂಗೆ ಸ್ಲೈಡ್ ಮಾಡ್ಕೊಡು ಕೆಲವು ವಿಮಾನ ಉಪ್ಪುಜಿ ಕೆಲವು ವಿಮಾನ ತಲ್ಪಾರು ಪುಣಿಯ ಮಾಡಿ ಅಲ್ಲಿಂದ ತಿಕ್ಕವಡ ಒಂಜಿ ಇಲ್ಲೇ ಡೌಟ್ ಉಂಟು ಇಂದು ವಿಮಾನ ಭವಾನಿ ದಾಖಲ ಅವಾಗ ಅವು ಗ್ಲಾಸಿಂದ ಓಪನ್ ಮಾಡ್ತಿದ್ದು ನಮ್ಮ ಮಂಡೆ ಬಿದೆ ಪಾಡು ಮಂಡೆ ಬಿದೆ ಬಣ್ಣ ಜಾಗ್ರತೆ ಅನ್ಬಿಡು ಕೆಲವು ವಿಮಾನದ ವೈತು ಬೇರೆ ಅವಾಗ ನಮ್ಮ ಬಸ್ ಕಕ್ಕೋದು ಓಡೆ ಬಸ್ಕ ಕಕ್ಕುನಿಯ ಅದೆಲ್ಲ ಪುಸ್ತಕ ಪುಸ್ತಕ ಪಟಾಸಿ ಕಕ್ಲೆ ಮಾರ್ರೆ ನಾನು ಮಂಗೇನೆ ಅಂಚ ಅವ ಕಕ್ಕ್ಯಾರ ವಿಮಾನ ಅಂಚ ಕಕ್ಕದು ಎಲ್ಲ ಏರ್ನಲ್ಲ ಸಾದಿ ಹೋಗಿನಕ್ಲ ಮಂಡೇ ಬುರ್ನ ಹುಷಾರುಲ್ಲಿ 1ನೇ ಕ್ಲಾಸ್ ಪಾಸ್ ಅಯ್ಯ ನಿಕ್ಲ ನೀವು ಅನ್ಬೋದು ವೇಸ್ಟ್ ಅಲ್ಲೇ ಕಕ್ಕು ನಾ ಬುಜಿಗೆ ಹಾಲು ಕಕ್ಕಿದ್ದು ದೊಂಡೆಕಾಯಿ ಬಡ್ದಲ್ಲ ಕಕ್ಕವೆ ಅಂಚಲ ಕಕ್ಕಿದೆಲ್ಲ ಕಿನ್ನಿಗೋಲಿಗೆ ಒಂದೊಂದೆಲ್ಲ ಕಕ್ಕವೆ ಕಿನ್ನಿಗೆ ಒಳ್ಳೆಡು ಮರ್ದಿ ಕಕ್ಕವನು ಪಕ್ಕ ಮಧು ಬಂಡು ಪರ್ದಿ ಕಕ್ಕವನು ಹೆಚ್ಚಿನ ಒಟ್ರಾಸಿ ಫಾತ್ಯನ ವಿಮಾನ ಬಣ್ಣ ದಾದ ಐಕೊಂಜಿ ಸಿಸ್ಟಮ್ಯಾಟಿಕ್ ಮಾತೊಂಡು ಇನ್ಫಾರ್ಮೇಶನ್ ಮಾತೊಂಡು ವಿಮಾನಕ್ಕೆ ಐತೈನ ಒಂಜಿ ಟೈಮಿಂಗ್ ಮಾತೊಂಡು ಹೋಟೆಲ್ ಮ್ಯಾನೇಜ್ಮೆಂಟ್ ಎಂದು ಹೋಲೋ ಬೇಲೆ ಬೇಲೆ ಅಂತ ಬೇಲೆ ಎಂಜಿನ ಟೈಮಿಂಗ್ಸ್ ಉಂಟು ಮುರನೇನ ತುಳಸಿ ಕಟ್ಟದ ಪಿದೇ ಬದು ಕುಲ್ದು ತೂಪೆ ಬೇರೆ ಮೊಕ್ಕಲು 4 ವಿಮಾನ ಒಟ್ಟಿಗೆ ಬಿಡ್ತೀರಿ ಕೂಡ ಮಕ್ಕಳ ವಾರ್ನಿ ಕೀ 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 ಎಂದು ವಿಮಾನನೇ ಬಗ ಅವು ಗಿಡಿಯತ್ತಮ್ಮೆ ವಿಮಾನ ಅಂಚ ನಾಲ್ ಬಿಡ್ರಿ ಅದಾದ ವಿಶ್ವಾಸ ಗುರುಪುರ ಕಲ್ಪನ ಇದೆ ಅವಸ್ಥೆ ಒಟ್ರಾಸಿ ಫಾತ್ಯನ ಸೈಲೆಂಟ್ ಆದಿ ಪಡ್ಮು ಅದೇ ಅಪ್ಪು ಚಿನ್ನು ಓಡೆ ಅಪ್ಪು ಚಿನ್ನು ಬಡಿದಿ ಅಣ್ಣ ಏನಲ್ಲ ಅವಳು ಬಡಿದು ಬಡಿದು ಅದು ಬನ್ನಿ ಬನ್ನಿ ದಾದಿ ಅದೇ ಪಲ್ಲೆ ಬೇಬ್ ಬೇಬಿ ಪಲ್ಲೆ ಜೋಜ ಜೋಜ ಎಂಜಿನ ಸರೋಜ ಉದರ ಎಂಜಿನ ಇತ್ತು ಪುಷ್ಪ ಪುಷ್ಪ ದಕ್ಕದೆ ದಕ್ಕಿದ್ದಾರೆ ದಕ್ಕಿದ್ದಾರೆ ಅಂಚನ ಪಲ್ಲೆ ವಿಮಾನಗೆ ಏತು ಚಕ್ರ ಮೂಜಿ ಅಣ್ಣ ಅವ್ರ ಅಡ್ಡು ಮರ್ತದಾದ ಉಲ ಇದೀನಿ ಆ ರೆಡ್ ಸ್ಟೆಪ್ ಇನ್ ಪೂಜನ ಐದರಂಕ ವಿನಿತ್ರ ರಿಕ್ಷಾಡೆ ಬೋತೋನಿ ವಿನಿತಿನ ರಿಕ್ಷಾ ಡೂಡಿ ಅಂತಿದ್ದು ನೀನು ಓಲಕ್ಕೊಂದು ಬುಡ್ನ ಗೊತ್ತಾಪುಂಡು ಬಕ್ಕ ಪಾಡಿ ವಿನಿತಿನ ರಿಕ್ಷಾ ಒಟ್ರಾಸಿ ಫಾತ್ಯನ ನಿಖಲ್ ಪುದರ್ ಲೇಪ್ನಾಗ ಬರೋಡು ಮೂಲು ಬಾಕಿ ಅಪ್ನತ್ತು ಒಟ್ರಾಸಿ ಫಾತ್ಯನ ನಿನ್ನ ಮೂಲು ಆಲ್ರೆಡಿ ಕುಂತನಿ ಅತ್ತೊಂದು ಏರ್ಪೋರ್ಟ್ ಮರ್ಲಗತ್ತೊಂದು ಪುದರ್ ಲೇಪ್ನಾಗ ಬರೋಡು ಮಾತ್ರ ಅದನ್ನದ ಅನ್ನೆ ತಾನೆ ಅನ್ನೆ ನಾನು ಕತಾರೆ ದುಮ್ಮದಲ್ಲ ಕೈತೆ ವಿಮಾನ ಇಜ್ಜಾದದೆ ಇತ್ತೆ ಬೇತೆ ಅನ್ನೆ ಒಂದು ಏನಿಗೆ ಓ ಏರ ಬಂಜಿಮೇನದು ಅಂದಂದ ಬನ್ನಿ ನೀಲೊಂದು ಬೋತೀನಿ ಅದು ಬನ್ನ ಅಂದಂದ ದೂತೆ ಹಾನ್ ರೆಕ್ಕಿಡ್ರು ನೀಲ್ದೆ ದೂತೆ ಅಂದಂದ ಅಲ್ಲಿ ಅಲ್ಲಿ ಅವಿರಿ ಬೇರ್ ಪೊಂಜೋ ಪೊಂಜೋ ಬತ್ತು ಅವು ಏರಿ ಮಂಗಳೂರು ಮಿಸ್ಟರ್ ತುಕರಾಮ್ ಮಿಸ್ಟರ್ ತುಕರಾಮ್ ಮಿಸ್ಟರ್ ತುಕರಾಮ್ ಆಯ್ ಪಾಡಿ ಇರು ಮಂಡೆ ಜನ ಮುಂದೆ ಅಕ್ಕ ಪಕ್ಕಡೆ ಸಾವು ಕೆಲವೇರು ಆನ್ಲೈನ್ ಬುಕಿಂಗ್ ಮಾಡ್ಬೋದು ಬೊಕ್ಕ ಬರ್ಪಿನೇಜಿ ಬೊಕ್ಕ ಮಲ್ಲ ಚಾಲು ಗೊತ್ತುಂಡ ಆಯ್ತು ಫೋನ್ ಮಾಡಿ ಮರ್ಲ ಮಿಸ್ಟರ್ ತುಕರಾಮ್ ಮಿಸ್ಟರ್ ತುಕರಾಮ್ ಮಿಸ್ಟರ್ ತುಕರಾಮ್ ಅಕ್ಕ ಈ ಕುರ್ಲೆ ಮಾಡಿ ಬಂದಾರ ಆಯ್ ಪಾಡ ಸೈಡ್ ಅಂದ ಬಗ್ಗೆ ಗಡಿ ಗಡಿ Mr. Tukaram, this is final call for you. Please come on board. ಅಣ್ಣ ಈರ್ದಾದ ತೂಬಿಲಿ ಅತ್ತೆ ಅನ್ನ ಎನ್ನು ಅಲ್ಲಿ ತೊಂಜಿ ಪೊಣ್ಣು ಲೇತ್ ಪೊರ್ಲು ಉಪ್ಪೇರ್ದ ಅದು ಪನ್ನಿ ಅಂತ ತವೆ 4 ವರ್ಷ ನಾನು ಎನ್ನೆ ಅದೇ ಇವನ ಕೊಂಡ ಅದೇ ಇವನ ಮೀನು ಪೂರ್ಣ ಮನೆ ಗ್ರಿಪ್ಪರ ಕೊರಿಯ ಸಂತೆ ಅಯ್ಯೋ ಹೋಗಿ ಪಾಸ್ಪೋರ್ಟ್ ಗೊಜ್ಜೆ ಪೆಟ್ಟಿ ಪೆತ್ತೆ ಅದೇ ಅಂದದಂತೆ ಮಂಡೆ ಸ ಮಂಡೆ ರೆಗ್ ಎಕ್ಕಾಡ್ತೀನಿ ಆ ಪೊಂಜು ಮಿಸ್ಟರ್ ತುಕರಾಮ್ ಲೆತ್ತೊನ್ನುಲೆ ಪಾರಾಪ್ ಜೇರೆಗ್ ಯಾರೇ ಮಿಸ್ಟರ್ ತುಕಾರಾಮು ಯಾನ್ ಕಾಲಿ ತುಕಾರಾಮೆ ತುಕಾರಾಮೆ
ತುಕಾರಾಮಿ ಹಾ. ಮಿಸ್ಟರ್ ತುಕಾರಾಮತ್ ಈ ಸುರೂಪನತ ಅಮೂಲ್ ಏರ್ಪೋರ್ಟ್ ನಿಕ್ಲೇನ್ ಮಾತ ಲೆಪ್ಪು ಮರ್ಯಾದೆ ಕೊಡ್ದು ಮಿಸ್ಟರ್ ತುಕಾರಾಮಂದೇ ಲೆಪ್ಪು ಅಲ್ಲ ಸಾವಲ್ಲ ಅಲ್ಲ ಗಂಟೆ ಲೆಪ್ಪುನಂಡ ತುಕಾರಾಮೇರ ಅಂದ್ ಲೆಪ್ಪರ ಸನ್ಯ ತುಕಾರಾಮೇರೆ ಅಂದ್ ಲೆಪ್ಪರ ನಿಕ್ಲ ಕುಟುಂಬದ ದೈವ ಲೆಪ್ಪುನತ್ ಅವಳು ಏರ್ಪೋರ್ಟ್ ಲೆಪ್ಪು ಮಂಡ್ಯ ಸಮಾಜ ಅಂದ ನನ್ನ ಕುಡರಲ್ಲಿ ಎತ್ತನ ಪೋಲೆ ಮರ್ಯಾದೆ ಪೂಜೆ ಮುಂದೆ ಇರ್ಲ ಬಾಲೆ ಮಿಸ್ಟರ್ ಗುರುಪ್ರಸಾದ್ ಲೇಜಿ ಅಪ್ಕಮಿಂಗ್ ಬಲೆ ಮಾತು ಏರ್ಪೋರ್ಟ್ ಈತ ಮರಿತು ನಂಗೆ ಮೂಲೆ ಬೇಲೆ ಮಿಸ್ಟರ್ ತುಕ್ರಾ ಓ ಓಳೆ ನಾನು ಲೆಪ್ತೀನಿ ಬರ್ಲಿ ಅಲ್ಲಿಗೆ ಜನ ವರಂದೇ ಪೇರದೆ ಹಲೋ ಬಾಬಾ ಬಾಬಾ ಹೊಸ ಎಂಟು ಬಾಬಾ ವಾ ಸುಮಾರು ಬಾಬನ ಕುಳ್ಳೇನು ಬಾಬಾ ಪೂರ ಸುಧಾಕರನ ಬಾಬನ ಕುಲ್ಲ ಅಂದ ಬಾಬಾ ಬಾಬಾ ಯಾನ್ ಬತ್ತು ಮುಟ್ಟಿಯ ಏರಿಯಾ ಬತ್ತು ಮುಟ್ಟಿಯ ಅಂದ ಮುಟ್ಟಾರ ಮುಟ್ಟೋಚಿ ಏನ ಮುಟ್ಟು ಅದು ಯಾರು ಕೊಟ್ಟರು ಬತ್ತು ಮುಟ್ಟಿಯ ಅಂದ ಬಾಬಾ ಬಾಬಾ ಶಾ ಬಾಬಾ ಯಾನ್ ಏರ್ಪೋರ್ಟ್ ಬತ್ತು ಮುಟ್ಟಿಯ ಬಾಬಾ ಇರು ಮಂದಿರ ಮುಸ್ಪಾಡು ಚೇಚಿಲ್ಲ ಅವೇ ಬಾಬಾ ಬಾಬಾ ಚಿಚ್ಚಿ ಬಂತಾರೆ ಬಾಬಾ ಬಾಬಾ ಆ ಬಾಬಾ ಏನು ಕೆಂಪು ದೊತ್ತು ಅವೇ ಬಾಬಾ ಯಾನೆ ಟಿವಿ ಡೋರ್ ಟಿವಿ ಡೆಂಜ ಎಕ್ಕಳೆ ಬರ್ನ ಇರು ವರ್ಮ ಟಿವಿ ಡೋರ್ ಬರ್ರಿ ಒರ್ಮ ಟಿವಿ ಡೆಂಜ ಮರ ದಸರಾ ತನ ಮಾರ ಇಂಜಿನ ಏ ಹೋಯ್ ವರ್ಮ ಟಿವಿ ನೈಂಡಿ ನೀನು ಬರ್ತಿತ್ತಾರ ದಿಯೇನಿ ಟಿವಿ ನೈನ್ ಅದು ಪಿಕ್ಚರ್ ಬರೋನು ಯಾ ಪಿಕ್ಚರ್ ನೀರ ಅಂದ ಮೋಲೆ ಏಪನ ಪಣಂದು ಪೋಲು ಅಣ್ಣ ಒಂಜಿ ಒಂಜಿ ಪಡದೆ ಶಾ ಇಂದು ಇಂಕ ಅವು ಎಡ್ಡೆ ಆಪಜೆ ಇಂಕ ಅವು ಆ ಎಕಡೆ ಮುಕಲ ಮಾತ ಸ್ವಲ್ಪ ಬಣ್ಣಗಳ ಪೂರ ಸೆಲ್ಫಿ ಮಾತ ಅವು ಹೆಂಗೆ ಎಡ್ಡೆ ಆಪಜೆ ಒಂಜಿ ಒಂಜಿ ಪ್ಲೀಸ್ ಯಾನ್ ಫ್ಯಾನ್ ಓ ಯಾನ್ ಫ್ಯಾನ್ ಇರ್ ಸದ್ಯ ಹಾ ಈತ ತೋರದ ಫ್ಯಾನ್ ಅವು ಮಾರವು ಯಾನ್ ಸೆಲ್ಫಿಯಾ ಶಾ ಬರ್ ಬರ್ ಯಾನ್ ಅಂಜ ಮಾತೇರ್ನಲ್ಲಿ ದೆಪ್ಪುಜಿ ಯಾನ್ ಸೆಲ್ಫಿಯಾ ನಾನು ಒಂಜದ ಓಕೆದ ಅವು ನಕ್ಕ ಸ್ಕ್ರೀನ್ ಅವು ಇರ ಮಂಡೆ ಅಂಜಂಬಲಿ ಅಣ್ಣ ಮಂಡೆ ಬರೋ ಸೆಲ್ಫಿ ಎನ್ನಲ್ಲ ಬರೋಡು ಒಟ್ಟಿಗೆ ಸೆಲ್ಫಿ ಎತ್ತು ಬಗ ಎಂಗಲ ಅರ್ಜನ ದೆಪ್ಲಿ ಈಗಲ ಅರ್ಜಂತ ಬಡ ಸ್ಟುಡಿಯೋ ಬೋದು ದೆಪ್ಪಲೆ ಎಂಗಲ ಬಿಲಿಕುಲ ಓದಿತ್ತ ಅವಳು ದೇಯ್ತಿರು ಒಂಜನ ದೆಪ್ಲೆ ಮೂಲ ಏ ಇಂಕ ದೆಪ್ಲೆ ದೆಪ್ಪಲೆ ದೇ ಕೂಲೆ ವಿಚಾರದಾಗ ಭಯಂಕರ ಅಹಂಕಾರ ಒಂಜೇ ವಿಚಾರ ಒಂದಿಲ್ಲ ಅಡ್ಕೊಂತೀನಿ ನಾನು ಮರ್ಯಾದೆ ಬರ ಸ್ವಲ್ಪ ಬಂದ ಬಿಡಿ ಸೆಲ್ಫಿ ಮಾತ್ರ ದೆಪ್ಪರೆ ಗೊತ್ತಾಗ ಹಾಯ್ ನಾಯ್ ಹಾಯ್ చెట్లెక్కర కాయరు నుంగెల్లక బండ సమాధాంతిన పుర పిచ్చాడారట ಅದು ಯಾನು ಪಿಕ್ಚರ್ ಮತ್ತು ಅಭಿನಯ ಚಕ್ರವರ್ತಿ ಅವು ಒಂದು ಮತ್ತು ಬಿರುದುಗೆ ಅಂತ ಒಂದು ಮರ ಹೊಸ పిచ్చాడారట ಪಿಕ್ಚರ್ పిచ్చాడ చేసరితి కత్తి కత్తి నైన్ సరితి ಕತ್ತಿ ಅನ್ನತ್ತವು ಕತ್ತಿ ಅನ್ನತ್ ಕತ್ತಿ ಅನ್ನವು ಕತ್ತಿ ವಿಜಯನ ಕತ್ತಿ ವಿಜಯನ ಎನ್ನ ಬಿಸತ್ತಿ ಅತ್ತ ಎನ್ನ ಕತ್ತೆತ್ತಪ್ಪ ఇర్న బిగిల్ ಎನ್ನ ಬಿಗಿಲತ್ತೆ ಎನ್ನ ವಾದ್ಯ ಬಿಗಿಲತ್ತಿ ಎನ್ನ నైన్ సరితి ఏంది ಓ ಬಿಗಿಲ ಎನ್ನ ಬಿಗಿಲತ್ತೆ ಪಿಕ್ಚರ್ ಯಾನೊಂದು ಬಿಗಿಲತ್ತು ಯಾನೊಂದು ಬಜಿಲ್ ಮಲ್ದೆ ಬಜಿಲ್ ಮಲ್ತಾರೆ ಇರ್ತು ಸಾಧ್ಯನೇ ಯಾನು ತೆಲುಗುಡು ಮಲ್ದಿ ನಾವು అంత అవే ಹಾ. తెలుగుడు వంతిన్ ತೆಲುಗುಡು ಮಲ್ದಿ అవే ಬೊಕ್ಕ ಬೊಕ್ಕ ಯಾನು ಒಂದು ಮಲ್ದೆ ಒಂದು ಪುಷ್ಪ అవే తులుట్టు ఏర్లు ఇట్నట బజ్జీలు మందిచ్చే నచ్చినట్టు ಒಂದೇ వంతి ಬಜಿಲ್ ಮಲ್ದೆ ಆರು ತುಳು ಪಿಕ್ಚರ್ ಮಲ್ದೆ ಅಂಚೆ ಬೊಕ್ಕ ಏನು ಕೆಲವು ಪಿಕ್ಚರ್ ಮಲ್ದೆ ಒಂದು ಕೊಜಪ್ ಮಲ್ದೆ ಕೊಜಪ್ కొంచెం ఈరత ఉప్పు పుంటునే ఉదాపు ಅವು KGF ತುಳುಟು ಮಲ್ದೆ అంద ఈరా ಯಾನೆ ಮಲ್ದೆ ಕೊಜಪ್ ಮಲ್ದೆ ಅಂಚ ಮತ್ತೆ ಅಲ್ಲೇ ದೂರ ಬಿದ್ದರಿ ಯಾನು ಸ್ವಿಟ್ಜರ್ಲ್ಯಾಂಡ್ ಬಿದ್ದೆ ಅಂದ ಹಾ ಓ ಸ್ವಿಟ್ಜರ್ಲ್ಯಾಂಡ್ ಬಿದ್ದಾಡಿದೆ ಬಣ್ಣಗ ಇಂಕ ಯಾನು ಆಕ್ಚುಲಿ ಯಾನು ಶೂಟಿಂಗ್ ದ ಬಿಜಿ ಇತ್ತೆ ಅಂಚೆ ಎಂಗ್ಲ ಬೇರೆ ನಿಸರ್ಗ ಬುಲ್ಸದ ಓನರ್ ಪಿಕ್ಚರ್ ಮಲ್ಪೇಂಡಿ ರಪ್ಪ ಅಂದ ಅಂಚ ಐವ ಹೀರೋಯಿನ್ ಉಳ್ಳೇರಿಗೆ ಎಂಕ್ಲೆಟ್ ಫಿಲ್ಮ್ಡು ಅಂಚ ಯಾನು ಸ್ವಿಟ್ಜರ್ಲ್ಯಾಂಡ್ ರಪ್ಪ ಬತ್ತಿನ ಅಂಚ ರಪ್ಪ ಬತ್ತದು ಇಂಡಿಯೋಡ್ ಶೂಟಿಂಗ್ ಮಲ್ಪಡ ಇನ್ನಿ ಮುಟ್ಟಲ್ಲಿ ಶೂಟಿಂಗ್ ಮಲ್ಪರ ಆಚೆ ಹೆಚ್ಚಿನ ಮೂಲು ಶೂಟಿಂಗ್ ಮಲ್ಪಡ ಅಂದಾಗ ಅವು ಭಾರತ ಬಂದು ಕರ್ನಾಟಕ ಬಂದು ಅವು ಬಂದೊಂದು ಬಂದು ಪೂರ ಬಂದು ಅದು ಕೃತಿಯಲ್ಲಿ ಕಂಟ್ರಿ ಎಂದು ಕಲೇಜ್ ಆಪನ್ ಸದ್ಯ ಎಟ್ಟೆ ಬೇಜಾರಾಪನ್ ಗೊತ್ತನೆ ಇಂದು ಸ್ವಿಟ್ಜರ್ಲ್ಯಾಂಡ್ ನಿಕ್ಕಲು ಬತ್ತು ಓಡು ರಡ್ಡು ತಿಂಗಳು 4 ಪಿಕ್ಚರ್ ಆಪನ್ ಗೊತ್ತನೆ ಏತ್ತು ಶೋಕದ ಒಂದು ಕಂಟ್ರಿ ಸ್ವಿಟ್ಜರ್ಲ್ಯಾಂಡ್ ಇಂಡಿಯಾ ಬದಿ ಗಲೇಜಿ ಹೆಂಗೆ ಏನು ಐಕ್ಯದ ಬಿದಣ್ಣಿ ಅನ್ ಸ್ವಿಟ್ಜರ್ಲ್ಯಾಂಡ್ ಹೆಂಗೆ ಅವ್ಳು ಮತ್ತೆ ಶೂಟಿಂಗ್ ಮತ್ತೆ ಎಡ್ಡೆ ಆಪನ್ ಮೂಲ ಮತ್ತೆ ಬಾಜಿ ಬಂಗಾಪಣಿ ಅದೇ ಎಂದೇ ಏನು ಮೂಲ ಉಂತು ಜಾನ್ ನಾನು ಅವಳೆ ಅಡಿಗೆ
ಅತ್ತೆ ಅವು ನಾನು ಕಾನೂನು ಬರ್ತನದ ಮುಲ್ತಾಗಲ ಹತ್ತಂದಿನಾಗಲೇ ನಂಚಿ ಕಡಬುರ್ಗ ಬಂಡದು ಅವು ಅವಂಗದ ಪೌರತ್ವ ಹಾ. ನಂದು ಮಲ್ಲ ಮಿಸ್ಟಿಕ್ಕಿ ಹೇಗೆ? ಮೇರೆ ನಂಜಿ ಕಡಬುರ್ಗ ಹಾಪುಂಡ ಕಡಬುರ್ಗ ಏನ ಏ ಮರಲ ಅಂಚ ಮತ್ತೆ ನಾನು ಕಡಬಿಡ್ರೆ ಅಪ್ಪಜಿ ಕಡಬಿಡ್ರೆ ಮಣ್ಣು ಕಡಬಿಡ್ರೆ ಎಂಚ ಸುಲಭ ಜಾತ ಕಡಬಿಡ್ರೆ ಎರಡ ಕಡಬಿಡದೆ ವೋಟರ್ ಐಡಿ ಉಂಡು ಆಧಾರ್ ಕಾರ್ಡ್ ಉಂಡು ರೇಷನ್ ಕಾರ್ಡ್ ಉಂಡು ಮಾತೊಂಡು ಎಂಚ ಕಡಬಿಡೀರಿ ಅಂಚ ಮತ್ತೆ ಕಡಬಿಡ್ರೆ ಅಪ್ಪಜವು ಮಲ್ಲ ತಪ್ಪ ಅಂತ ನಿಂದ್ವಿ ಮೊಗಲಂಚಿನಾಗಲೇ ವೋಟರ್ ಐಡಿ ಆಧಾರ್ ಕಾರ್ಡ್ ಕೊಡ್ತಿರೋದು ನಮ್ಮ ಭಾರತ ಏರ್ ಬನ್ನಿ ವೋಟರ್ ಐಡಿ ಆಧಾರ್ ಕಾರ್ಡ್ ಇಟ್ಟು ಬೆಟ್ಟಿಗೆ ಆಯ್ ಭಾರತೀಯ ಆಪಜಿ ಆಯ್ ಭಾರತೀಯ ಮೇಲೆ ದೇಶ ಪ್ರೇಮ ಆಡಿರ್ತಾನೆ ಮಾತ್ರ ಆಯ್ ಭಾರತೀಯ ಆಪಿನಿ ನಾಚಿಗೆ ಅವಡಿಯರಿಗೆ ಈಗ ಇಲ್ಲಿಗ ಪಿಕ್ಚರ್ ದಾಖಲೆ ಮೂಲ ಸಪೋರ್ಟ್ ಮಾಡ್ತದೆ ಜನಕ್ಕೆ ಸಪೋರ್ಟ್ ಮಾಡ್ಬೇಕು ನಿಗಲಿಗೆ ಮುಲ್ತಾ ಇಂಡಿಯಾ ಕೊಡ್ತಿಲ್ಲ ನಂದೇ ತೂಲೆ ಇತ್ತಲೇ ಏತ ಕಲಾವಿದರು ಇಲ್ಲೇರಿ ನಮ್ಮ ದೇಶವನ್ನು ಮೋಕೆಡೆ ಇಂಜಿ ಪಿಕ್ಚರ್ ತೆಗಿದ್ದೀನಲ್ಲ ಪಿಕ್ಚರ್ದ ಬಿತ್ತು ಮೋಕೆಡೆ ಒಂದು ಅಭಿನಯ ಅಂತಂದಿಲ್ಲ ನಿಖಿಲಂಚನಾಗ್ಲಿ ಈತ ಮಾಡೋಣ ಕುರ್ತಿಯಲ್ಲಿ ಇಂಡಿಯಾ ಬಂದು ಒಂಜಿ ಸಲ ಗಡಿಕ್ಬೋದು ತೂಲೆನ್ನ ಪಾಪ ಯೋಧರಿರ್ಲಿರ್ತೆ ಅಕಲೆಲ್ಲ ಬಡಿ ಜೋಕರು ಉಂಟು ಅಕಲೆಲ್ಲ ಮಧ್ಯೆ ಮಸ್ತಿ ಕೂರಲ್ಲುಂಟು ಅಣ್ಣ ದಿನ 24 ಗಂಟೆల ಕಣ್ಣಿಗೆ ಎಣ್ಣೆ ಬಿಡ್ದು ಕಾಲಿ ಗಡಿಟ್ಟು ಬೆಡಿ ಬತ್ತೊಂದು ಕುತ್ತಕೊಳ್ಳೊಂದೇರಿ ಅಕ್ಕಲ ಬೇನದೆದುರು ಅಕ್ಕಲ ನರಕದೆದುರು ನಮ್ಮ ನರಕ ದಾಳತ್ತು ಅಕಲು ಒಂಜಿ ಸಲ ಎನ್ನದಿದ್ದೇರಿ ದಾಯಿಗೆ ನಮಕೆಂದು ಕುರ್ತಿಯಲ್ಲಿ ದೇಶ ನಮ್ಮಲ ಬೋದು ಸ್ವಿಟ್ಜರ್ಲ್ಯಾಂಡ್ ಕೊಲ್ಲಗಂದು ಅಂಚೆ ಎನ್ನುದ್ರೆ ನಮ್ಮ ಇನ್ನೇ ಮೂರು ಸೇರಲ್ಲ ಇಜ್ಜ ಇದೇ ಏರ್ ಬನ್ನಿ ದೇಶ ಸಪೋರ್ಟ್ ಮಾಡ್ಬಿದ್ದೀನಿ ದೇಶ ಸಪೋರ್ಟ್ ಬಂದ ಕುಲ್ಲರೆ ಇನ್ನು 75 ವರ್ಷ ದುಮ್ಮದ ದೇಶ ಹತ್ತಿ 8 ವರ್ಷ ಅಭಿವೃದ್ಧಿ ಆಯ್ನ ಭವ್ಯವಾಯಿನ ದೇಶ ನಾಚಿಕೆ ಅವಡಿರಗಿ ಏರ್ ಬಣ್ಣ ದೇಶ ಸಪೋರ್ಟ್ ಮಾಡ್ಬಿದ್ದೀನಿ ಇಂದೇ ಬಾಲ್ಯದಲ್ಲಿ ಮಾಡಿ ಸಂದೀಪ್ ಶೆಟ್ಟಿ ಮಾಡಿಬಿಟ್ಟು ಒಂದು ಪಾತ್ರ ಬಂದಿತ್ತೇರಿ ಹುಸೇನ್ ಬೋಲ್ಟ್ ಮೀರಿಸವನ ಜನ ಕಮ್ಮಲ ಓಟಗಾರ ದಕ್ಷಿಣ ಕನ್ನಡ ಜಿಲ್ಲೆ ಉಲ್ಲೆ ಬಂದದು ಆರು ಮುರಾಣಿ ಮಂದಿರ ರೆಕಾರ್ಡ್ ಬ್ರೇಕ್ ಬಂದಿಲ್ಲ ಅವೇನು ತೂದು ನಮ್ಮ ದೇಶ ಡೆಲ್ಲಿಗೆ ಸನ್ಮಾನ ಮಂತನಿ ಅವೇ ನಮ್ಮ ದೇಶ ಓಲ ಮೂಲೆ ಮೂಲೆ ಕಜವಾಡಿಪಿನಾಗ್ಲೇನ ಗುರುತಿಸ ಒಂದೊಂದು ಬಂಡ ಅವು ನಮ್ಮ ದೇಶ ನಾಚಿಕೆ ಅವಡಿರಗಿ ಯಾವ ಬಂದ್ಬೇಕು ಏನಿಲ್ಲ ಮುಕುಲಂಚಿನಾಗ ನಿಜವೈನ ಭಾರತೀಯರತ್ತು ನಿಜವೈನ ಭಾರತೀಯರು ನ್ಯಾ ಬಂದ್ಪೆ ನುವೇ ನಮ್ಮ ಬಚ್ಪದ ಏರ್ಪೋರ್ಟ್ ಬಾಂಬ್ ಉಂಡು ಬಣ್ಣಾಗ ತನ್ನೆಲ್ಲ ಬೊಡಿ ಜೋಗುಲು ಗೊತ್ತಿದ್ದಿಲ್ಲ ಆ ಬಾಂಬನ್ಗೊಂದು ನಡು ರೋಡ್ ತಿದ್ದು ಬುಡತ್ತೆತ್ತಿ ಆಯೇ ನಿಜವೈನ ಭಾರತೀಯ ನಾಚಿಕೆ ಅವಡಿಯರಿಗೆ ಬಂಜಿನಲಿಕ್ಕೆ ಬಡವೊಂದು ಗೊತ್ತಿದ್ದಿಲ್ಲ ರೋಡಿನಲಿಕ್ಕೆ ಚಿತ್ತುಬುಲಿ ಮಾಡಿದ ಶಾಲೆ ಕಟ್ಟ ಇರತ್ತಿ ಆರ್ಯ ನಿಜವೈನ ಭಾರತೀಯ ಇವೇ ನಮ್ಮ ಕಟೀಲಪ್ಪನ ಬ್ರಹ್ಮಕಲಸಾನಿ ಮೋನೆಗೆ ಬಣ್ಣ ಬಾರ್ದು 4 ಜೋಕುಲಡ ಆ 4 ಜೋಕುಲನ ಚಿಕಿತ್ಸೆಗೋಸ್ಕರ 4 ಜನ ನಟ್ಟದ 4 ಲಕ್ಷ ಕಾಸು ಕೊರಿಯತ್ತಿ ಆಯೇ ನಿಜವೈನ ಭಾರತೀಯ ಈತೆ ಬರೋಡು ಯಾ ಬಂದ್ಬಿಡು ಒಂಜೆ ಬಂದುಲೆ ನಮ್ಮ ದೇಶಕ್ಕೆ ಏರ್ ಎಡ್ಡೆ ಮಂತೇನ ಆಯ್ ನಮ್ಮ ನಿರಕರದ ಏರ್ಲ ಅವಡು ಬೆರಿ ಬೊಟ್ಟುಗ ಒಂಜಿ ವೇಳೆ ನಮ್ಮ ದೇಶಕ್ಕೆ ಏರಣ್ಣಲ್ಲಿ ಅನ್ಯಾಯ ಮಂತೊಂದು ಗೊತ್ತಾಂಡ ಆಯ್ ನಮ್ಮ ಇಲ್ಲದ ಏನಂಡಲ್ಲಿ ಎದುರು ಬಿರೋದು వచ్చి ಬಂದುಲೆ ಆಯ್ನ ಎಪ್ಪಲ ಬೆರಿ ಬತ್ತಲಿ ಸಾಧನೆ ತೋರಿದ ನಿಮಗೆಲ್ಲ ಸಾವಿರ ಸಾವಿರ ಚಪ್ಪ